ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 22/4/23 ಒಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ತಮ್ಮ ಸ್ವಭಾವವನ್ನು ಮಸ್ತು ಮಧುರ ಬೊಕ್ಕ ಶಾಂತ ಮಲ್ತೊನ್ಲೆ ಪಾತೆರ ನಡವಳಿಕೆ ಇಂಚೊಪ್ಪಡು ಮುಕ್ಳಂತೂ ದೇವತೆಯಾದುಲ್ಲಿರು ಬಂದು ಪನ್ಪುಲೆಕ್ಕೊಪ್ಪಡು. ಪ್ರಶ್ನೆ: ನಿಕುಲು ಜೋಕುಲು ಸಂಗಮೆಗೊಟ್ಟು ಬಾಬರ್ದು ವಾ ಸರ್ಟಿಫಿಕೇಟ್ ದೆತುನುಡಾಪುಂಡು. ಉತ್ತರ: ನಿಕಲ್ನ ದೈವಿ ಗುಣದ ಸರ್ಟಿಫಿಕೇಟ್ ಬಾಬಾ ವಾ ಶೃಂಗಾರ ಮಲ್ತೊಂದುಲ್ಲೆರು ಜೋಕುಲ್ನ ಈತೊಂಜಿ ಸೇವೆ ಮಲ್ತೊಂದುಲ್ಲೆರು ಐರ್ದವರ ಅವಶ್ಯವಾದ ಐಕ್ ರಿಟರ್ನ್ ಕೊರಡಾಪುಂಡು. ಬಾಬನ ಸಹಯೋಗಿಯಾದ ಪೋಡಾಪುಂಡು. ಏರ್ನ ಸ್ವಭಾವ ದೇವತೆಲಕ ಉಪ್ಪುಂಡು ಅಕುಲೇ ಸಹಯೋಗಿ ಜೋಕುಲಾದುಪ್ಪೇರು. ಈಶ್ವರಿಯ ಸೇವೆಡು ಏಪಲ ಸುಸ್ತಾದುಪ್ಪುಜಿ. ಯಜ್ಞ ಸೇವೆಡು ಸ್ನೇಹ ಉಪ್ಪುಂಡು ಪಂಡಿತ್ತಂಡ ಅಂಚಿನ ಜೋಕುಲೆಗ್ ಬಾಬಲ ಸಹ ಬಹುಮಾನ ಕೊರ್ಪೇರು. ಉಪಚಾರ ಮಲ್ಪೇರು. ಬಾಬಾ ಇಂಚಿನ ಸೇವಾಧಾರಿ ಸ್ನೇಹಿ ಜೋಕುಲೆನ್ನು ತೂದು ಹರ್ಷಿತಾದುಪ್ಪೇರು. ಗೀತೆ: ಇರೆನು ಲೆಪ್ಪೆರೆ ಎನ್ನ ಮನಸ್ಸು ಇಷ್ಟ ಮಲ್ತೊಂದುಂಡು. ಓಂ ಶಾಂತಿ. ಭಕ್ತರ್ನ ಪ್ರತಿ ಭಗವಾನ್ ವಾಚ: ಏಪ ಭಕ್ತರು ಎದುರುಡುಲ್ಲಿರು ಬೊಕ್ಕ ಭಕ್ತರು ತೆರಿಯೊಂದಿರು ಭಗವಂತೆ ಕುಳಿದು ಎಂಕ್ಲೆಗ್ ಜ್ಞಾನದ ಗೀತೆನು ಪನ್ಪೇರು ಬೊಕ್ಕ ಜ್ಞಾನದ ನೃತ್ಯನು ಮಲ್ಪವೆರು. ಎಡ್ಡೆ ವಿಷಯ ಇಂದೆರ್ದು ಬೊಕ್ಕದಾದುಂಡು. ಬಾಬಾ ತೆರಿಪೇರು ಜೋಕುಲೆ ದೇವತೆಲಕ ಸದಾ ಸುಖಿ ಬೊಕ್ಕ ಖುಷಿಯಾದ ಹರ್ಷಿತಾದುಪ್ಪುಡು. ಭಗವಂತನೇ ಬೇಹದ್ದುದ ಬಾಬಾ ಅತ್ತಂಡ ವಿಶ್ವದ ರಚಯಿತ ಬಂದು ಲೆಪ್ಪೇರು. ಆರು ಸ್ವರ್ಗದ ರಚಯಿತಾದುಲ್ಲಿರು. ವಿಶ್ವ ಸುರುಸುರುಕು ಸ್ವರ್ಗವಾದಿತ್ತುಂಡು. ಐಡ್ದು ಬೊಕ್ಕ ನರಕವಾಪುಂಡು. ಐನೆರ್ದವರ ಇಂದು ನರಕವಾದುಂಡು. ಮನುಷ್ಯರು ಭಕ್ತಿ ಮಾರ್ಗೋಡು ತಿರುಗೊಂದುಪ್ಪೇರು. ಭಕ್ತರು ಭಗವಂತನು ನೆನಪು ಮಲ್ತೊಂದುಪ್ಪೇರು. ಬಾಬಾ ನಮಗೋಸ್ಕರ ಉಡುಗೊರೆ ಸ್ವರ್ಗದ ಉಡುಗೊರೆನು ದೆತೊಂದು ಬರ್ಪೇರು. ಆರೇ ರಚಯಿತ ಆದುಲ್ಲೆರು ಪಂದು ತೆರಿವೆರು. ಬಾಬಾ ಸ್ವರ್ಗದ ಮಾಲೀಕಾದು ಮಲ್ಪೆರೆಗೋಸ್ಕರ ಬತ್ತದ ರಾಜಯೋಗವನ್ನು ಕಲ್ಪವೆರು. ಬಾಬನ ಬೊಕ್ಕ ವಿಶ್ವದ ಮಾಲೀಕತ್ವನು ನೆನಪು ಮಲ್ಪುಲೆ ಪಂದು ತೆರಿಪವೆರು. ಏಪ ವಿಶ್ವದ ರಚಯಿತೆ ಬುದ್ಧಿಡು ಬರ್ಪೇರು ಅಪಗ ಪರಂಪಿತ ಪರಮಾತ್ಮ ಹೊಸ ವಿಶ್ವವನ್ನು ರಚನೆ ಮಲ್ಪೇರು ಬಂದು ತೆರುವನರು. ಈ ವಿಶ್ವ ಮನುಷ್ಯರು ವಾಸ ಮಲ್ಪುನ ಸ್ಥಾನವಾದುಂಡು. ಬಾಬಾ ಬೇಹದ್ದುದ ಮಾಲೀಕಾಪುನೆರ್ದವರ ಅವಶ್ಯವಾದ ಬೇಹದ್ದುದ ಮಲ್ಲ ಪ್ರಪಂಚನೇ ರಚನೆ ಮಲ್ಪೇರು. ನಿಕ್ಲೆಗೋಸ್ಕರ ಒವ್ವೇ ಎಲ್ಯ ಮನೆಯ ಎಲ್ಯ ಇಲ್ಲ ಅಂತೂ ಮಲ್ಪುಜೇರು. ಎಲ್ಯ ಇಲ್ಲನು ಪ್ರಪಂಚ ತಕಲು ಮಲ್ತೊಂದುಲ್ಲೇರು. ಆಂಡ ಈ ಬಾಬಾ ಹೊಸ ವಿಶ್ವವಾದ ಮಲ್ಪೇರು. ನಿಕುಲು ಜೋಕುಲೆಗೋಸ್ಕರ ವಿಶ್ವ ಇಲ್ಲಾದುಂಡು ಪಂಡ ಪಾತ್ರನು ಅಭಿನಯ ಮಲ್ಪುನ ಸ್ಥಾನವಾದುಂಡು. ಎಂಕುಲು ಭಾರತವಾಸಿಲು ಆಪುನೆರ್ದವರ ಇಲ್ಲು ತಕುಲಾದುಲ್ಲ ಪಂಡು ಜೋಕುಲು ತೆರಿಯೊಂದೆರು. ಇತ್ತೆ ಭಾರತವಾಸಿಲು ನಿಕ್ಲಿನ ಮಾಲಿಕೆ ಪಂದು ತೆರಿವೆರು. ಆಂಡ ಭಾರತವಾಸಿಲು ಬೇಹದ್ದುದ ಪ್ರಪಂಚದ ವಾಸಿಯಾದುಲ್ಲೆರು. ಬಾಬಾ ಮಸ್ತ್ ಎಡ್ಡೆ ತೆರಿಪೇರು. ಆಂಡ ನಿಕುಲು ಜೋಕುಲು ಗಲ್ಗೆಗಳಿಗೆಲ್ಲ ಮರೆತು ಬಿಟ್ಪಾರು. ಬಾಬಾಗ ಅಭಿನಂದನೆಲ್ಲ ಸಹ ಪನ್ಪುಜೀರು. ಬೇಹದ್ದುದ ಬಾಬಾ ಬತ್ತದು ಬೇಹದ್ದುದ ವಿಶ್ವ ಅತ್ತಂಡ ಇಲ್ಲುನು ರಚನೆ ಮಲ್ಪೇರು. ಅವು ಸ್ವರ್ಗವಾದುಂಡು. ಬೇಹದ್ದುದ ನರಕನು ರಚನೆ ಮಲ್ಪುನ ಬಾಬತ್ತು. ಬಾಬಾ ಅಂತೂ ಬತ್ತದು ಸ್ವರ್ಗನೆ ರಚನೆ ಮಲ್ಪೇರು ಬೊಕ್ಕ ಜೋಕುಲಿನ ಆ ಸ್ವರ್ಗದ ಮಾಲೀಕಾದು ಮಲ್ಪೇರು. ಪಂಡ ಹೊಸ ಪ್ರಪಂಚದ ಹೊಸ ವಿಶ್ವದ ಮಾಲೀಕಾದು ಮಲ್ಪೇರು. ಈ ವಿಶ್ವದ ಮಾಲೀಕ ಲಕ್ಷ್ಮೀನಾರಾಯಣರು ಭಾರತದರಿತ್ತೆರು. ಆ ಸಮಯಡು ಬೊಕ್ಕ ಒವ್ವೇ ಧರ್ಮ ಇಜ್ಜಂಡು. ಕೇವಲ ಭಾರತನೇ ಇತ್ತುಂಡು. ಬಾಬಾ ಏತು ಎಡ್ಡೆ ತೆರಿಪವೆರು. ಆಂಡ ಜೋಕುಲೆಗ್ ಆ ನಸೆ ಇರುನೇ ಇಜ್ಜಿ. ಜೋಕುಲು ಅಲ್ಪಕಾಲದ ನಸೆಟುಪ್ಪೇರು. ಆತ್ಮಗೂ ನಸೆ ಉಪ್ಪುಂಡತೆ. ಆತ್ಮದ ಶರೀರ ಮಲ್ಲಾದುಪ್ಪುಂಡು ಪಂಡೆರ್ಡ ಈ ಕರ್ಮೇಂದ್ರಿಯಡ್ದು ಮಾತಲ್ನ ವರ್ಣನೆ ಮಲ್ಪೊಲಿ. ಆಂಡ ಯಾನು ವಿಶ್ವದ ಮಾಲೀಕ ಆದುಲ್ಲೆ ಇಂಚಿನಕುಲಾದುಲ್ಲೆ ಇಂಚಿನಯ ಆದುಲ್ಲೆ ಪಂದು ಎಲ್ಯ ಬಾಲ್ಯಂತು ಪನ್ಪುಜಿ. ಏಪ ಯುವಾವಸ್ಥೆಡು ಬರ್ಪೇರು ಅಪಗೆ ಯಾನು ಮಾಲೀಕ ಆದುಪ್ಪೆ ಬಂದು ತೆರಿವಿರು. ನಿಕುಲುದಾನೆ ಎಲ್ಯಕುಲತ್ತು ಮಲ್ಲಕುಲಾದುಲ್ಲರು. ಬಾಬಾ ಸಹ ಬ್ರದ್ದನ ಶರೀರಂ ತೆತೊನ್ನುವೆರು. ಬಾಬಾ ವಿಶ್ವದ ರಚಯಿತ ಆದುಲ್ಲೆರು. ಆರು ಮಾಲೀಕ ಆದು ಪೂಜೆರು ಬಂದು ತೆರಿವೆರು. ಅಕ್ಷರನು ಪನ್ಪುನೆಟ್ಲ ಕೆಲವೊಂಜಿ ಕಡೆ ತಪ್ಪು ಆದು ಬಿಡ್ಪುನು. ಬಾಬಾ ವಿಶ್ವದ ರಚಯಿತ ಆದುಲ್ಲೆರು ತೆರಿಪವೆರು. ಯಾನು ವಿಶ್ವದ ರಾಜ್ಯಭಾರ ಮಲ್ಪುಜಿ. ಇಡೀ ವಿಶ್ವದ ರಚಯಿತ ಯಾನು ಒರಿಯಾದುಲ್ಲೆ. ಪ್ರತಿಯೊಂಜಿ ಶಬ್ದನ್ಲ ರಿಫೈನ್ ಮಲ್ತದು ತೆರಿಪವಡಾಪುನು.
ವಿಶ್ವದ ರಚಯಿತ ಬಾಬಾ ಡೈರೆಕ್ಟ್ ತೆರಿಪವೊಂದುಲ್ಲೆರ್ ಜೋಕುಲೆ ಯಾನ್ ನಿಕ್ಲೆನ್ ವಿಶ್ವದ ಮಾಲಿಕಾದ್ ಮಲ್ಪೆರ ಬೈದೆ. ಕೇವಲ ಭಾರತ ಮಾಲಿಕತ್ ಈ ಸಮಯಡು ಏರು ಭಾರತ ಮಾಲಿಕಾದುಲ್ಲೆರ್ ಅಕ್ಲೆಗ್ ಆ ಸುಖ ಇಜ್ಜೆ ಇಜ್ಜಿ. ಇತ್ತೆ ಮಾತೆರ್ಲ ಸ್ಮಶಾನ ಯೋಗ್ಯ ಆದುಲ್ಲೆರ್. ಇಂದೆಕ್ ಅಂತಿಮ ಸಮಯ ಪಂದ್ ಪನ್ಪೆರ್. ವಿಶ್ವದ ರಚಯಿತ ಪಂದ್ ಅವಶ್ಯವಾದ ಪರಮಾತ್ಮಗ್ ಪನ್ಪೆರ್. ಆರು ಹೊಸ ಪ್ರಪಂಚದ ರಚಯಿತ ಆದುಲ್ಲೆರ್. ಹೊಸ ಪ್ರಪಂಚನ ಸ್ವರ್ಗ ಪರತು ಪ್ರಪಂಚ ನರಕ ಪಂದ್ ಪನ್ಪೆರ್. ಇನ್ನೇನು ನಿಕುಲು ಜೋಕ್ಲೆಟ್ಲ ನಂಬರ್ ವಾರು ತೆರಿಯೊಂದಾಡು. ಏರಡ ಜ್ಞಾನದ ಕೊರತೆ ಉಂಡು ಅಕ್ಲೆಡ ಈತೊಂಜಿ ಖುಷಿ ಇಪ್ಪುಜಿ. ಮಾಯೆ ಖುಷಿ ಟುಪ್ಪೆರೆ ಬುಡ್ದು ಕೊರಪುಜಿ. ಜೋಕ್ಲು ಆತ್ಮಾಭಿಮಾನಿ ಆಪುನನೇ ಇಜ್ಜಿ. ದೇಹಾಭಿಮಾನ ಬರಪುನೇರ್ದವರ ಬೊಕ್ಕ ಮಾತ ವಿಕಾರಲು ಪೋಳಿಪೌಂಡು. ನಿಕುಲು ಜೋಕ್ಲು ತೆರಿಯೊಂದಾರು ಎಂಕುಲು ಆತ್ಮದ ಅಪ್ಪ ಆರಾದುಲ್ಲೆರು. ಏರೇನು ಮಾತ ಭಕ್ತರು ಬತ್ತದು ಎಂಕಲಿಗೆ ಎಂಚಿನಾಂಡಲ ತೆರಿಪಲೆ ಬಂದು ಲೆಪ್ಪೆರ ಭಗವಾನ್ ವಾಚ ಯಾನ್ ನಿಕ್ಲೆನು ಸ್ವರ್ಗದ ಮಾಲಿಕಾದ ಮಲ್ಪೆರ ಬೈದೆ. ನಿಕ್ಲೆನು ಯೋಗ್ಯ ಆದ ಮಲ್ಪೆ ನಿಕ್ಲೆಗೆ ಇಡೀ ವಿಶ್ವದ ಇತಿಹಾಸ ಭೂಗೋಳನು ತೆರಿಪವೆ ಪಂದು ಬರೆತೆರು. ಈ ಬೇಹದ್ದದ ನಾಟಕಡು ಏರು ಮುಖ್ಯ ಪಾತ್ರಧಾರಿಲೆರು ಪಂದು ಪಣ್ಣಗ ನಿಕ್ಲಿನ ಬುದ್ಧಿ ಬೇಹದ್ದಡು ಪೋದು ಬಿಡುಪುನು. ನಾಟಕಡು ಮೂಲವತನ ಸೂಕ್ಷ್ಮವತನ ಸ್ಥೂಲವತನ ಮಾತಲ ಬತ್ತದು ಬಿಡುಪುನು. ನಿಕ್ಲೆಡಲ ಕೆಲವರ ಆತಿ ಈ ಪಾತಿರನು ಮಸ್ತ್ ಎಡ್ಡೆ ತೆರಿಯೊಂದೇರು. ಕೆಲವರಿಗೆ ಧಾರಣೆ ಆದುಪ್ಪುಜಿ ದಯಪಂಡ ಮಸ್ತ್ ಜನ್ಮಡ್ದು ಅಜಮಿಲ ಆದುಲ್ಲೆರು. ಆ ಸಂಸ್ಕಾರ ಉಂಡು ಇಂಚಿನ ಬೆಚ್ಚ ತವೇ ಆದುಲ್ಲೆರು. ಅಕ್ಲಿಗೆ ಸಂಪೂರ್ಣವಾದ ಧಾರಣೆ ಆಪುನೇ ಇಜ್ಜಿ. ಅಂಚಿನ ಅಕ್ಲ ಉದ್ಧಾರಲಾಪುನು. ಕಡೇತ ಪಕ್ಷ ಸ್ವರ್ಗೋಡಂತು ಪೋಪೆರು ದಾಸದಾಸಿ ಆಪೇರು ಪ್ರಜೆಕ್ಲೆಡು ಪೋಪೆರು. ಉದ್ಧಾರ ಶಬ್ದದ ಶಬ್ದನೇ ಅರ್ಥನೇ ಅದುಂಡು ಸ್ವರ್ಗಡಂತು ಲೆತೊಂದು ಪೋಪುನತ್ತೆ. ಅಂಡ ಪದವಿ ಅಂತೂ ಪುರುಷಾರ್ಥದ ಅನುಸಾರ ತಿಕ್ಕುನು. ಧಾರಣೆ ಮಲ್ಪಂದೆತ್ತಂಡ ಸ್ವರ್ಗದಂತೂ ಪೋಪೆರು ಪಂಡ ಧಾರಣೆ ಮಲ್ತೆರಡ ಮಾತ್ರ ಸ್ವರ್ಗೋಡು ಪೋಪೆರು. ಅಂಡ ದಾಸದಾಸಿನ ಪದವಿ ತಿಕ್ಕೊಂಡು ಜೋಕುಲಿಗೆ ಏತೊಂಜಿ ತೆರಿಪವೆ ಅಂಡ ಬೆಚ್ಚ ತವೆತ ಮಿತ್ತು ನೀರು ಪಾಡ್ಲೆಕ ಆಪುನು. ಪಂಡ ಅಂಚಿನ ಸಂಸ್ಕಾರದಕುಲು ಪಂಡ ತೆರಿಯೋಡಾಪುನು. ಸನ್ಯಾಸಿಲ್ಲ ಸಹ ಸಂಸ್ಕಾರನು ದೇತೊಂದು ಪೋಪೆರತ್ತೆ. ಜನ್ಮನು ದೇತೊಂದು 5 ಬೊಕ್ಕ ಸನ್ಯಾಸ ಮಲ್ಪನ ವಿಚಾರಣೆ ಬರ್ಪುನು. ಈ ಪಾತೆರನು ಸಹ ಮುಲ್ಪನೆ ತೆರಿಪೋಡಾಪುನು. ಸತ್ಯಗೊಟ್ಟು ವಿಕಾರದ ಪಾತೆರನೇ ಇರುಪ್ಪುಜಿ. ಅಲ್ಪ ಜನ್ಮ ಜನ್ಮಾಂತರ ನಿರ್ವಿಕಾರಿ ಗುಣದ ಸಂಸ್ಕಾರ ಉಪ್ಪುಂಡು. ಮಾಯೆ ಉಪ್ಪುನ ಇಜ್ಜಿ. ಮೂಲಂತೂ ಜೋಕುಲೆನು ಸುಧಾರಣೆ ಮಲ್ಪೆರೆ ಮಸ್ತ್ ಪ್ರಯತ್ನ ಮಲ್ಪೆರು. ಕೆಲವರಂತೂ ಸಂಪೂರ್ಣ ಮೈಲಿಗೆ ಬಟ್ಟೆಯಾದುಪುಲ್ಲೆರು. ಒಂತೆ ದೆಕ್ಕುಂಡಲ ಯಾವು ಒಂಜೇ ಸರಿ ಪರಿದು ಪೋಪೆರು. ಪಂಡ ಅಗಸೆಲ ಕೂಡ ವಸ್ತ್ರದ ಸಂಭಾಲನೆ ಮಲ್ಪೆ. ಅಂಡ ಕೆಲವು ವಸ್ತ್ರಗಳು ಪರತಾಪುನು ಪಂಡಿತ್ತಂಡ ತಕ್ಷಣ ಪರಿದು ಪೋಪುನು. ಪಂಡ ಆಶ್ಚರ್ಯವಾದ ಬಲ್ತು ಪೋಪೆರು. ಬಾಬಾ ಏತೊಂಜಿ ಪರಿಶ್ರಮ ಮಲ್ಪೆರು. ರಾಜಯೋಗನು ಕಲ್ಪವೊಂದುಲ್ಲೆರು. ಆರೇ ದಯಾಹೃದಯ ಆದುಲ್ಲೆರು. ಆರು ಮಾತೆನಲ ಮಿತ್ತು ದಯ ತೋಜಿಪೋಯರು. ಬಾಬಾ ದಯಾಹೃದಯಿ ಮಾಯೆ ನಿರ್ದಯಿ ಆದುಂಡು. ಮಾಯದ ಸತ್ಯನಾಶ ಮಲ್ತು ಬಿಡ್ತುಂಡು. ಆಯ್ನೆದವರ ಬಾಬಾ ತಿರಿಪೋಯರು ಯಾನು ಕಲ್ಪದ ಸಂಗಮಿಗೊಟ್ಟು ಬರ್ಪೆ. ಬಾಬಾ ಪತಿತ ಪಾವನ ಆದುಲ್ಲೆರು. ಪತಿತೆರನೆ ಪಿರ ತಿರುಗುದು ಲೆತೊಂದು ಪಯರೆ ಬರೋಡಾಪುನು. ತ್ರೇತೋಡು ಬತ್ತದು ಪಾವನಾದ ಮಲ್ಪೆರೆಗೆ ಅಲ್ಪ ಏರ್ಲ ಪತಿತೇರು ಪೂಜಿರು. ಪರಮಾತ್ಮೆ ಸತ್ಯವಾದುಲ್ಲೆರು. ಆರೇ ಸತ್ಯವನ್ನು ತೆರಿಪೋಯರು. ವಿಶ್ವದ ರಚಯಿತ ಬಾಬಾ ಬ್ರಹ್ಮನ ಶರೀರೊಡ್ದು ಎಂಕ್ಲೆನು ವಿಶ್ವದ ಮಾಲಿಕಾದ ಮಲ್ಪುನ ಪುರುಷಾರ್ಥ ಮಲ್ತೊಂದುಲ್ಲೆರೆಂದು ಜೋಕುಲು ತೆರಿಯೊಂದೇರು. ಬಾಬಾ ತೆರಿಪೋಯರು ಒಂಜಿ ವೇಳೆ ಎನ್ನ ಪರಿಶ್ರಮನು ವ್ಯರ್ಥವಾದ ಕಲೆಯುವನರು. ತಮ್ಮ ಚಲನೆರ್ದು ಮಸ್ತ್ ಜನನು ಮೋಸ ಮಲ್ಪೆರು ಪಂಡಿ ತಂಡ ಪದವಿ ಭ್ರಷ್ಟ ಆದ ಬುಡ್ಪೆರು. ಅಪಗ ಮೊಕುಲೆರದಂತೂ ಭೂತ ಬುರ್ದು ಪೋತಿಜಿ ಬಂದು ಪನ್ಪೆರು. ಮೊಕುಲಂತೂ ಎಂಚ ದೇವತೆದ ಸಮಾನ ಆದುಲ್ಲೆರು ಪಂದು ಪನ್ಪುಲೆಕ ಜೋಕುಲು ನಡವಳಿಕೆಪ್ಪುಡು. ದೇವತೆಲು ಪುದರ್ ಪ್ರಚಾರ ಆದುಪ್ಪುಡು ಪಂಡ ಪುದರ್ ದಕುಲು ಆದುಪ್ಪೆರು ದೇವತೆಲು. ಮೊಕುಲ್ನ ಸ್ವಭಾವ ದೇವತೆ ಲೆಕ್ಕೊಂಡು ಪಂದು ಪನ್ಪೆರು. ಐನೇದವರ ಒರಿನಕುಲು ಅಸುರಿ ಸ್ವಭಾವ ಪಂಡಾಲತ್ತೆ. ಕೆಲವು ಜೋಕುಲು ದೇವತೆ ಲೆಕ್ಕ ಗುಣದಕುಲು ಆದುಲ್ಲೆರು. ಮಸ್ತ್ ಮಧುರ ಶಾಂತ ಸ್ವಭಾವದಕುಲು ಆದುಲ್ಲೆರು. ಐನೇದವರ ಇಂಚಿನ ಜೋಕುಲೆಂತುದು ಬಾಬಾ ಖುಷಿ ಆದುಪ್ಪೆರು. ಬಾಬಾ ಎಂಕುಲು ಜೋಕುಲೆಗೋಸ್ಕರ ಪೊಸ ಇಲ್ಲುನು ಮಲ್ತೊಂದುಲ್ಲೆರೆಂದು ಎಂಕುಲು ಸಹ ಸೇವೆ ಮಲ್ಪೊಡು ಪಂದು ಜೋಕುಲು ತೆರುವೆರು. ಇಂಚಿನ ಜೋಕುಲೆ ಬಾಬನ ಹೃದಯನು ಏರುವೆರು. ಏರು ಪಣಂದೆ ಮಲ್ಪೆರು ಅಕುಲು ದೇವತೆ ಆದುಪ್ಪೆರು. ಪಂಡದು ಮಲ್ಪುನಕುಲು ಮನುಷ್ಯರು. ಪಣದುಲ ಮಲ್ಪಂದಿನಕುಲು ಮನುಷ್ಯರ್ತಲ ಕೀಲಾದುಪ್ಪೆರು.
ಬಾಬಾ ಸಹ ತೆರಿಪೇರು ಜೋಕುಲು ಒಂಜಿ ವೇಳೆ ಯೋಗುಡು ಇಜ್ಜೆಂದಿತ್ತಂಡ ಮಾಯ ದೂಳುಡು ಸಮಾಪ್ತಿ ಮಲ್ತು ಬಿಡ್ಪುಂಡು. ಬಾಬಾ ಪದೇ ಪದೇ ತೆರಿಪೇರು ಶ್ರೀಮತದ ಲೆಕ್ಕ ನಡತುಂದು ಪೋಡಾಪುಂಡು. ಅಸುರೀ ಕರ್ತವ್ಯನು ಮಲ್ಪೆರ ಬಲ್ಲಿ ಪಾತೆರ ನಡತೆನು ಮಸ್ತ್ ಮಧುರವಾದಿವೋಡು. ದೇವತೆಲು ಏತೊಂಜಿ ಮಧುರ ಸ್ವಭಾವದಕುಲಾದುಲ್ಲೆರು. ಭಾರತಡು ದೇವತೆಲು ರಾಜ್ಯ ಮಲ್ತೊಂದಿತ್ತೆರು. ಯಥಾ ರಾಜ ರಾಣಿ ತಥಾ ಪ್ರಜಾ. ದೈವಿ ಸ್ವಭಾವದಕುಲಾದಿತ್ತೆರು. ಬಾಬಾ ಸ್ವರ್ಗದ ಮಾಲೀಕಾದು ಮಲ್ಪೆರ ಬರ್ಪೆರು ಪಂದು ಬಾಬನ ಜೊತೆ ಏತು ಸಹಯೋಗಿ ಆದುಪ್ಪೋರು. ಸೇವೆಡು ನಿಕುಲಾದೆ ಉಪಯೋಗ ಮಲ್ಪೊಡು. ಯಾನು ಸುಸ್ತಾದುಲ್ಲೆ ಸಮಯನೇ ಇಜ್ಜಿ ಪಂಡ್ರೆ ಬಲ್ಲಿ ಸಮಯಡು ಮಾತಾ ಕೆಲಸನು ಮಲ್ಪು ನೆಟ್ಟೆ ಕಲ್ಯಾಣ ಉಂಡು. ಯಜ್ಞದ ಸೇವೆದ ಬಹುಮಾನವನ್ನು ಸಹ ಶಿವಬಾಬಾ ಕೊರ್ಪೆರು. ಈ ಬಾಬಲ ಬ್ರಹ್ಮ ಅತನ ಒಂತೆ ಉಪಚಾರ ಮಲ್ಪೊಲಿ ಹೃದಯನು ದೆತೊನೊಲಿ ಆಂಡ ಆ ಬಾಬಾ ಬೇಹದ್ದ ಹೃದಯನು ದೆತೊನ್ನರಾದುಲ್ಲೆರು. ಬೇರು ಹದ್ದದ ಮೊಕುಲು ಹದ್ದದ ಹೃದಯನು ದೆತೊನ್ನಕುಲಾದುಲ್ಲೆರು. ಶಿವಬಾಬಾ ಜೋಕುಲ್ನ ದೈವಿ ಚಲನೆನು ತೂಯೆರಡ ಅಕ್ಲಿಗೆ ಬಲಿಹಾರಿ ಆಪೇರು. ವಾ ಜೋಕುಲು ಪನಂದನೆ ಸೇವೆಡು ತತ್ಪರಾದುಪ್ಪೇರು. ಅಂಚಿನಕ್ಲೆ ದೇವತೆಲೆಂದು ಪನ್ಪೇರು. ದೇವತೆಲೆಗೆ ಎಂಚಿನ ಪನ್ಪುನ ಅವಶ್ಯಕತೆ ಉಪ್ಪುಜಿ ಅಲ್ಪ ಅಸುರಿ ಸ್ವಭಾವ ಉಪ್ಪುಜಿ. ಮುಲ್ಪ ಕೆಲವು ಜೋಕುಲು ಮಾತ್ಪಿತ ಮತತ ಲೆಕ್ಕ ನಡಪೂಜೆರು ಪಂದು ತಮ್ಮ ನಷ್ಟನೇ ಮಲ್ತೊನೇರು. ಬಾಬಾ ತೆರುಪೇರು ಜೋಕುಲೆ ನಿಕುಲು ಜೋಕುಲ್ನ ಸೇವೆಡು ಯಾನು ಪರಮ ಧಾಮರ್ದು ಬರ್ಪೆ. ಎನ್ನ ಮತದ ಲೆಕ್ಕ ನಡಪಂದೆ ಮಸ್ತು ಜನಕ್ಕೆ ದುಃಖ ಕೊರ್ಪೇರಂದಿತ್ತಂಡ ಕಲ್ಪದ ಸುರುಕ್ಲ ಈ ರೀತಿಯಾದಿತ್ತಂದು ಅಮೃತನು ಪರಂದು ಕೂಡ ಪತಿತಾದು ಬಿಡ್ಪೇರು. ಒಂಜಿ ಕಥಲೆ ಉಂಡು. ಲಕ್ಷ್ಮಿ ಅಮೃತನು ಪರ್ಪಂಡಲ ಸಹ ಅಸುರಿ ಗುಣ ಬುಡಿಯರು ಎಂದು ಪಂಡ ಅಮೃತನು ಪರ್ಪಂಡಲ ಅಸುರಾದೆ ಪಂಡ ರಕ್ಕಸಾದೆ ಬುಡಿಯರು ಎಂದು ಪಂಡ ಏರೆಗುಲ ದುಃಖನು ಕೊರುಪುನ ಪ್ರಯತ್ನ ಮಲ್ಪೊಚ್ಚಿ ಇಜ್ಜಿಂದಿತ್ತಂಡ ಪೂರ್ಣ ರಾಜ್ಯ ಭಾಗ್ಯನು ಕಲೆಯೊಂದು ಶಿಕ್ಷಣ ಅನುಭವಿಸರೆಗೂ ಯೋಗ್ಯ ಅದು ಪೋಡಾಪುಂಡು. ಬಾಬಾ ತೆರಿಪವಂದುಲ್ಲೆರು ಯಾನು ಧರ್ಮರಾಜ ಆದುಲ್ಲೆ ಪರೋಕ್ಷವಾದ ಎಂಚಿನಾಂಡಲ ಮಲ್ತೊಂದಿತ್ತರಡ ಐಕ ಅಲ್ಪಕಾಲದ ಶಿಕ್ಷೆಯನ್ನು ಭೋಗಿಸವಂದುಲ್ಲರು. ಇತ್ತೆ ಪ್ರತ್ಯಕ್ಷವಾಡು ಬತ್ತಂದಲ ಬಾಬನ ಪರಿಶ್ರಮನು ನಷ್ಟ ಮಲ್ತೊಂದುಲ್ಲರಂದಿತ್ತಂಡ ಮಸ್ತ್ ಶಿಕ್ಷೆನ ಅನುಭವಿಸೋಡಾಪುಂಡು. ಯಾನು ನಿಕ್ಲೆನು ದೇವತೆಯಾದು ಮಲ್ಪೆ ಮಾಯೆ ಕುಡ ನಿಕ್ಲೆನು ರಕ್ಕಸಾದು ಮಲ್ತೊಂದುಲ್ಲರು. ಐನೇರ್ದವರ ಬಾಬಾ ಪದೇ ಪದೇ ತೆರಿಪೇರು ದೈವಿಗುಣ ಧಾರಣೆ ಮಲ್ತೊನ್ಲೆ ಗಾಯನಲ ಉಂಡು. ರಾಮರಾಜ್ಯಡು ಪ್ರಾಣಿಲು ಸಹ ಒಂಜೆಕೊಂಜಿ ಪ್ರೀತಿ ಮಲ್ತೊಂದುಪ್ಪುಂಡು. ಒಂಜೆ ಕೊಳ್ಳೊಟ್ಟು ಜೊತೆಟು ನೀರು ಪರಂದುಪ್ಪುಂಡು. ಮೂಲಂತು ಅಮೃತನು ಪರ್ದು ಕುಡ ಅಸುರಾದು ಶತ್ರು ಅದು ಬುಡ್ಪೇರು. ಬ್ರಾಹ್ಮಣ ಕುಲಭೂಷಣರೆಗೆ ತೊಂದರೆ ಕೊರ್ಪೇರು. ಅಂಚಿನಕ್ಲೆಗ್ ಏತೊಂಜಿ ದುರ್ಗತಿಯಾದುಪ್ಪು ಬಾಬಾ ಸದ್ಗತಿ ಕೊರ್ರೆ ಬರ್ಪೇರು. ಐದವರ ನಿಕುಲು ಜೋಕುಲು ದೈವಿ ಗುಣತಕುಲಾದುಪ್ಪೊಡು ನಿಕುಲೆ ಸೇವೆನು ಮಲ್ಪೊಡಾಪುಂಡು. ಬಾಬಾ ಪ್ರಶಸ್ತಿನ ಕೊರ್ಪೇರು. ಏರು ನಿಶ್ಚಯ ಬುದ್ಧಿ ಎಡ್ಡಕುಲುಪ್ಪೇರು. ಅಕುಲು ಸದಾ ಬಾಬನು ನೆನಪು ಮಲ್ತೊಂದುಪ್ಪೇರು. ಎಂಕುಲು ಪುದರ್ನು ಹಾಲು ಮಲ್ಪೆರ ಬಲ್ಲಿ ಅಸುರಿ ಗುಣನು ತೊಜ್ಬೇರೆ ಬಲ್ಲಿ ಪಂದಕ್ಲೆಗ್ ವಿಚಾರ ಉಪ್ಪುಂಡು. ಇತ್ತೆಂತು ಮಾತೆರ್ಲ ನಂಬರ್ವಾರು ಪುರುಷಾರ್ಥಿ ಆದುಲ್ಲೆರು. ಐನೇರ್ದವರ ಎಂಕುಲು ಈಶ್ವರ್ಯ ವಿದ್ಯಾರ್ಥಿ ಆದುಲ್ಲ ಪನ್ಪುನ ನಿಶ್ಚಯ ಉಪ್ಪುಡು. ಭಗವಾನ್ ವಾಚ ಜೋಕುಲ್ನ ಪ್ರತಿ ಯಾನು ನಿಕ್ಲೆಗ್ ಓದದು ರಾಜರಾದು ಮಲ್ಪುವೆ. ನಿಕ್ಲೆಗ್ ಜ್ಞಾನ ಬೊಕ್ಕ ಯೋಗನು ಕಲ್ಪವೆ. ನಿಕುಲು ಆತ್ಮಾಭಿಮಾನಿ ಆದು ಯಾನು ನಿಕ್ಲೆನು ಲೆತೊಂದು ಪೊಯರೆಗೋಸ್ಕರನೆ ಬೈದೆ. ನಿಕುಲು ಆತ್ಮಲು ಉಮಿಲ್ದ ಸಮಾನ ಎನ್ನ ಪಿರಾವಡು ಬರ್ಪರು. ಅವಶ್ಯವಾದ ಮಹಾಭಾರತ ಯುದ್ಧ ಆದಿತ್ತಂಡು ಅಪಗ ಉಮಿಲ್ದ ಸಮಾನ ಮಾರ್ಗದರ್ಶಕನು ಎಂಕುಲು ಫಾಲೋ ಮಲ್ತೊಂದಿತ್ತ. ಬಾಬಾ ಮಾರ್ಗದರ್ಶಕ ಆದುಲ್ಲೆರು. ಯಾನು ಮುಕ್ತಾದು ಮಲ್ಪೆರ ಬೈದೆ ಪಂದು ತೆರಿಪೇರು. ನಿಕುಲು ಮಾಯದ ಬಂಧನಡು ಮಸ್ತ್ ದುಃಖಿತ ಆದುಲ್ಲರು. ಒಂಜಂತು ಗರ್ಭ ಜೈಲ್ಡು ಪೋಂದುಲ್ಲರು. ರಡ್ಡನೆಯದು ಆ ಸ್ಥೂಲ ಜೈಲ್ಡು ಪೋಂಡಲ ಸಹ ಮನುಷ್ಯರಿಗೂ ಮಸ್ತ್ ಸಹಜವಾದು ಬಿಡ್ತುಂಡು. ಮಸ್ತ್ ಖುಷಿರ್ದು ಜೈಲಿಗೆ ಪೋಪೇರು. ಒರಿ ನನೊರಿಯನು ತೂದು ಉಪವಾಸ ಸತ್ಯಾಗ್ರಹ ಇಂಚಿನೇನು ಸಹ ಮಲ್ಪೆರೆ ಶುರು ಮಲ್ಪೇರು. ತಮ್ಮ ಆತ್ಮಗೂ ದುಃಖ ಕೊರ್ರೆಗೋಸ್ಕರ ಎಂಚೆಂಚಿನ ಮಲ್ಪೇರು. ಇಂದೆಕ್ ಆತ್ಮಘಾತ ಪಂದು ಪನ್ಪೇರು. ಶರೀರಲ ಆರೋಗ್ಯವಾದಿತ್ತೆರಡ ಯಾನು ಸುಖಿಯಾದುಲ್ಲೆ ಪಂದು ಆತ್ಮ ಪನ್ಪುಂಡು. ಶರೀರಲ ಆರೋಗ್ಯವಾದಿಜ್ಜಿಂದಿತ್ತಂಡ ಆತ್ಮ ಯಾನು ದುಃಖಿಯಾದುಲ್ಲೆ ಪಂದು ಪನ್ಪುಂಡು. ಬಾಬಾ ಸದಾ ಸುಖಿ ಸ್ವರ್ಗದ ಮಾಲೀಕಾದು ಮಲ್ಪೆರ ಬರ್ಪೇರು. ವಿಶ್ವದ ಮಾಲೀಕ ಬಾಬಾ ತೆರಿಪೇರು. ಯಾನು ಪೊಸ ವಿಶ್ವದ ರಚಯಿತ ಆದುಲ್ಲೆ ಐನೇರ್ದವರ ಏನನು ಮಾಲೀಕ ಪಂದು ಪನ್ಪೇರು. ಆಂಡ ಯಾನು ರಾಜ್ಯಭಾರ ಮಲ್ಪುಜಿ ಏನನ್ನು ಮಾತಾ ಭಕ್ತರು ಪೂಜೆ ಮಲ್ಪೇರು.
ಹೇ ಭಗವಂತ ಬಲೆ ಬತುದು ಆ ಕಲಿಯುಗಿ ದುಕ್ಕೊರ್ದು ಬುಡ್ಪಲೆ ನಿರ್ವಾಣ ಧಾಮ ಅಂಚನೆ ಸ್ವರ್ಗಧಾಮ ಗೋಲೆ ತುಂದುಪೋಲೆ ಬಂದು ಪಂಪಿರು ಸುರುಕು ಬಾಬಾ ಸುಖ ಧಾಮಡು ಕಡಪುಡುವಿರು ಕುಡ ಮಾಯೆ ದುಃಖ ಧಾಮವಾದು ಮಲ್ಪುಂಡು ಇಂಚ ಈ ಚಕ್ರ ತಿರುಗುಂಡು ಬಾಬಾ ತಿರಿಪೇರು ಜೋಕುಲೆ ಇತ್ತೆ ಉಡುಕಾಟಿಕೆ ಅತ್ತನು ಜೋಕುಲಟಿಗೆನು ಬುಡ್ಲಿ ಮಾಯೆ ಮಸ್ತ್ ಅಕರ್ತವ್ಯ ಕಾರ್ಯನು ಮಲ್ಪುಂಡು ಒಯ್ದು ಪದವಿ ಭ್ರಷ್ಟ ಅದು ಬಿಟ್ಕೊಂಡು ಬಾಬನ್ನು ತೆರಿದು ಆರ್ನ ಮತದ ಲೆಕ್ಕ ನಡಪುನಿರ್ದವರ ನಿಕ್ಲು ಶ್ರೇಷ್ಠರೇ ಸಾಧ್ಯ ಇಜ್ಜಿ ಪಂಡಿತನ ಮಸ್ತ್ ಶಿಕ್ಷೆನ ಅನುಭವಿಸುವರು ಎಂಚ ಈಶ್ವರನ ಮಹಿಮೆ ಅಪರಮಪಾರವಾದುಂಡು ಅಂಚಿನ ಶಿಕ್ಷೆನ ಅನುಭವಿಸುವ ದುರ್ದೇಶ ಸಹ ಅಪರಮಪಾರವಾದುಂಡು ಇನ್ನು ಅಂತಿಮ ಸಮಯವಾದುಂಡು ಬಾಬಾ ಮಾತನ ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ಪಿರು ಶಿಕ್ಷೆನ ಅನುಭವಿಸೋನಕ್ಲು ಈ ಮಾಲೆಡು ಬರ್ಪುಜಿರು ಬಾಬಾ ತಿರಿಪೋರು ವಿಶ್ವದ ರಚಯಿತ ಜ್ಞಾನಸಾಗರ ಬಾಬಾ ಎಂಕ್ಲೆಗೆ ಓದವಿರು ಬಂದು ಕೇವಲ ಈತೇನೆ ನೆನಪು ಮಲ್ಪಲೆ ಬಾಬಾ ಅವಶ್ಯವಾದ ವಿಶ್ವದ ಮಾಲೀಕತನದ ಆಸ್ತಿನ ಕೊರ್ಪಿರು ಈತೇನು ನೆನಪು ದೀವಂಡಲ ಯಾವು ಗೊಬ್ಬೊಂದು ತೆಲ್ತೊಂದು ಉಪ್ಪರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತ್ಪಿತ ಬಾಪ್ತಾದನ ನೆನಪು ಪ್ರೀತಿಯ ಅಂಚಿನ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ರಾತ್ರಿ ಕ್ಲಾಸ್ 28 ಆಜಿ ಅಜಿಪತ್ತ ಏನ್ಮ ಮುಲ್ಪ ಕುಳುದಿತ್ತಿನಕಲು ಮಾತೆಲ್ಲ ತೆರಿಯೊಂದೇರು ಎಂಕುಲು ಆತ್ಮ ಆದುಲ್ಲ ಬಾಬಾ ಕುಲ್ದೇರು ಆತ್ಮಾಭಿಮಾನಿಯಾದು ಕುಲ್ಲುನಿ ಇಂದೆಕ್ಕು ಪನ್ಪೇರು ಎಂಕುಲು ಆತ್ಮ ಆದುಲ್ಲ ಬಾಬನ ಎದುರುಡು ಕುಲ್ದ ಪಂಡು ಮಾತೆಲ್ಲ ತೆರಿಯೊಂದಿಚ್ಚೇರು ಇತ್ತೆ ಬಾಬಾ ನೆನಪು ಕನಪೆರು ಅಪಗ ಸ್ಮೃತಿ ಬರ್ಪುಂಡು ಗಮನ ಕೊರ್ಪೆರು ಏರ್ನ ಬುದ್ಧಿ ಪಿದೈಗೆ ಪೋಪುಂಡು ಅಂಚಿನಕಲು ಮಸ್ತುಲ್ಲೇರು ಮುಲ್ಪ ಕುಲ್ದಿನಕಲು ಕೆಬಿ ಬಂದು ಆದುಂಡು ಬುದ್ಧಿ ಪಿದೈಗೆ ಮಾತ ಕಡೆಕ್ಲ ಬಲ್ತೊಂದುಪ್ಪುಂಡು ಅತ್ತಂಡ ಓಡಾಂಡಲ ಬಲ್ತೊಂದುಪ್ಪುಂಡು ಜೋಕುಲು ಏರು ಬಾಬನ ನೆನಪುಡು ಕುಲ್ದಿರು ಅಕುಲು ಸಂಪಾದನೆ ಮಲ್ಪೆರು ಮಸ್ತ್ ಜೋಕುಲ್ನ ಬುದ್ಧಿಯೋಗ ಪಿದೈಗೆ ಇಪ್ಪುಂಡು ಅಕುಲು ಈ ಯಾತ್ರೆಡು ಉಪ್ಪುನನೇ ಇಜ್ಜಿ ಸಮಯ ವ್ಯರ್ಥ ಒಂದುಪ್ಪುಂಡು ಬಾಬನು ತೂಪುನೆರ್ದವರ ಬಾಬನ ನೆನಪು ಬರ್ಪುಂಡು ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಅದು ಇತದೇ ಉಂಡು ಉಲ್ಲೇರು ಕೆಲವರಿಗೆ ಅಭ್ಯಾಸ ಪಕ್ಕ ಅದು ಬಿಟ್ಪುಂಡು ಯಾನ ಆತ್ಮ ಅದುಲ್ಲೆ ಶರೀರತ್ತು ಬಾಬಾ ಜ್ಞಾನ ಪೂರ್ಣ ಪಂದು ಐದವರ ಜೋಕುಲಿಗಳ ಜ್ಞಾನ ಬತ್ತದು ಬಿಡ್ಪುಂಡು ಇತ್ತೆ ವಾಪಸ್ ಪೋಡಾಪುಂಡು ಚಕ್ರ ಪೂರ್ಣ ಒಂದುಂಡು ಇತ್ತೆ ಪುರುಷಾರ್ಥ ಮಲ್ಪೋಡಾಪುಂಡು ಮಸ್ತ್ ಪೋಂಡು ಪಂಡ ಮಸ್ತ್ ಸಮಯ ಪೋಂಡು ಒಂತೆ ಉಂಡು ಪರೀಕ್ಷದ ದಿನಕುಲು ಮಸ್ತ್ ಪುರುಷಾರ್ಥ ಮಲ್ಪೇರು ತೆರಿಯೊಂಜೇರು ಪಂಡಿತನ ನಾಪಾಸಾದು ಬಿಡ್ಪೇರು ಪದವಿ ಮಸ್ತ್ ಕಡಿಮೆ ಅದು ಬಿಟ್ಪುಂಡು ಜೋಕುಲ ಪುರುಷಾರ್ಥ ಅಂತೂ ನಡ್ತೊಂದುಂಡು ದೇಹ ಅಭಿಮಾನದ ಕಾರಣ ಪಂಡ ವಿಕಾರಳತೆಗಳು ಬರ್ಪುಂಡು ಅಪಗ ಐಕು ನೂದು ಪಟ್ಟು ಶಿಕ್ಷೆ ಹಾಪುಂಡು ದೆಪಂಡ ನಮ್ಮ ನಿಂದನೆ ಮಲ್ತೊಂದುಲ್ಲೇರು ಬಾಬಾ ನ ಪುದರು ಹಾಳಾಪುನಂಚಿನ ಕರ್ಮನು ಮಲ್ಪೆರಬಲ್ಲಿ ಐಕೆ ಗಾಯನ ಉಂಡು ಸದ್ಗುರುನ ನಿಂದಕರಿಗೆ ಒಲ್ಪಲ ಸ್ಥಾನ ಇಜ್ಜಿ ಸ್ಥಾನ ಪಂಡರ ರಾಜ್ಯ ಓದುನಕಲು ಬಾಬಾದು ಓದವನಾರು ಬಾಬಾದುಲ್ಲೇರು ಬೇತೆ ಒವ್ವೆ ಸತ್ಸಂಗೊಡು ಗುರಿ ಉದ್ದೇಶ ಪೂಜಿ ಇನ್ನು ನಮ್ಮ ರಾಜಯೋಗವಾದುಂಡು ಬೇತೆ ಏರು ಎಂಕುಲು ರಾಜಯೋಗನು ಕಲ್ಪ ಪಂದು ಪಂಡ್ರೆ ಸಾಧ್ಯ ಇಜ್ಜಿ ಆರಂತೂ ಶಾಂತಿಡೆ ಸುಖ ಪಂದು ತೆರಿಯೋನೇರು ಪಂಡಾಕುಲಂತೂ ಶಾಂತಿಡೆ ಸುಖ ಪಂದು ತೆರಿಯೋನಡು ಅಲ್ಪ ಶಾಂತಿ ಬೊಕ್ಕ ಸುಖದ ಪಾತ್ರಣ ಇಜ್ಜಿ ಶಾಂತಿಯೇ ಶಾಂತಿಯಾದುಪ್ಪುನು ಐದು ಬೊಕ್ಕ ತೆರಿಯೋನಡಾಪುಂಡು ಮೊಕಲ್ನ ಅದೃಷ್ಟಡು ಕಡಿಮೆ ಉಂಡು ಮಾತೆರ್ದಲ ಶ್ರೇಷ್ಠ ಅದೃಷ್ಟ ಏರ್ನ ಪಂಡ ಏರು ಸುರೂರ್ದೆ ಪಾತ್ರನ ಅಭಿನಯ ಮಲ್ಪರು ಅಲ್ಪ ಅಕ್ಲಿಗೆ ಜ್ಞಾನ ಒಪ್ಪುನೇ ಇಜ್ಜಿ ಅಲ್ಪ ಸಂಕಲ್ಪ ನಡಪುಜಿ ಜೋಕುಲು ತೆರಿಯೊಂದೇರು ಎಂಕುಲು ಮಾತೆರ್ಲ ಅವತರಿತ ಆದುಲ್ಲ ಬೇತೆ ಬೇತೆ ನಾಮರೂಪಡು ಬರ್ಪ ಇಂದು ಡ್ರಾಮಾ ಆದುಂಡತೆ ಎಂಕುಲು ಆತ್ಮಲು ಶರೀರವನ್ನು ಧಾರಣೆ ಮಲ್ತೊಂದು ಪಾತ್ರನ ಅಭಿನಯ ಮಲ್ಪ ಈ ಮಾತಾ ರಹಸ್ಯನು ಬಾಬಾ ಕುಳಿತು ತೆರಿಪದು ಕೊರ್ಪಿರು ನಿಕುಲು ಜೋಕುಲಿಗೆ ಆಂತರಿಕವಾದ ಅತೀಂದ್ರಿಯ ಸುಖ ಒಪ್ಪುಂಡು ಆಂತರಿಕಡು ಖುಷಿಯಾದುಪ್ಪರು ಅಕಲಿಗೆ ದೇಹಿ ಅಭಿಮಾನಿ ಪಂದು ಪನ್ಪೆರು ಬಾಬಾ ತೆರಿಪೇರು ನಿಕಲು ವಿದ್ಯಾರ್ಥಿ ಆದುಲ್ಲಾರು ಎಂಕುಲು ದೇವತೆಲು ಸ್ವರ್ಗದ ಮಾಲೀಕ ಆದುಲ್ಲ ಪಂದು ತೆರಿಯೊಂದೇರು ಕೇವಲ ದೇವತೆಲತ್ತು ಯಾನು ವಿಶ್ವದ ಮಾಲೀಕ ಒಂದುಲ್ಲೆ ಕರ್ಮಾತೀತ ಅವಸ್ಥೆಯನ್ನು ಪಡೆಯುಣ್ಣಾಗ ಈ ಅವಸ್ಥೆ ಸ್ಥಿರವಾದುಪ್ಪರೆ ಸಾಧ್ಯ ಡ್ರಾಮಾ ಪ್ಲಾನ್ ಅನುಸಾರವಾದ ಆವಡೆ ಅಪ್ಪುಂಡು ನಿಕುಲು ತೆರಿಯೊಂದರು ಎಂಕುಲು ಈಶ್ವರ್ಯ ಪರಿವಾರದಕಲಾದುಲ್ಲ ಸ್ವರ್ಗದ ಆಸ್ತಿ ಅವಶ್ಯವಾದ ತಿಕ್ಕುಂಡು ಏರು ಸರ್ವಿಸ್ ಮಲ್ಪೇರು ಅಕಲಿಗೆ ಶ್ರೇಷ್ಠ ಪದವಿ ತಿಕ್ಕುಂಡು
ಎಂಕುಲು ಕಡಿಮೆ ಪದವಿಯನ್ನು ಪಡೆಯುವುದಿಲ್ಲ ಒಂದು ಉಲಾಯ್ಡುಪ್ಪುಂಡು. ಏರು ಹೆಚ್ಚು ಸರ್ವೀಸ್ ಮಲ್ಪೇರು ಮಸ್ತ್ ಜನಕ್ತ ಕಲ್ಯಾಣ ಮಲ್ಪೇರು ಆಯ್ನದವ್ರ ಅವಶ್ಯವಾದ ಶ್ರೇಷ್ಠ ಪದವಿ ತಿಕ್ಕುನ್ಲ ಬಾಬಾ ತೆರಿಪದೇರು ಮುಲ್ಪ ಯೋಗ ಬಟ್ಟಿ ಮುಲ್ಪನೇ ಆಪುಂಡು. ಪಿದೈಡು ಸೆಂಟರ್ಡ್ ಈ ರೀತಿಯಾರೆ ಸಾಧ್ಯ ಇಜ್ಜಿ. 4 ಗಂಟೆಗೆ ಬರ್ಪುಂಡು ಯೋಗಡು ಕುಲ್ಲುನಿ ಅಲ್ಪ ಎಂಚಾಯರೆ ಸಾಧ್ಯಲ ಇಜ್ಜಿ. ಭಲೆ ಕುಳ್ಳಡು ಪಿದೈಡುಪ್ಪಡು ಮರೆತು ಪನೊಚ್ಚಿ ಸಮಯ ಆ ರೀತಿ ಇಜ್ಜಿ. ಇಂದು ಮುಲ್ಪ ಸರಿ ಉಂಡು ಇಲ್ಲಲೇ ಕುಲ್ದರು ಅವುಲಂತು ಪಿದೈಡ್ದು ಬರೋಡಾಪುಂಡು. ಇಂದು ಕೇವಲ ಇಡೆಗೋಸ್ಕರ ಉಂಡು. ಬುದ್ಧಿಡು ಜ್ಞಾನ ಧಾರಣೆ ಆವಡು ಎಂಕುಲು ಆತ್ಮ ಆದುಲ್ಲ ಇಂದು ಅಕಲ್ನ ಅಕಾಲ ಸಿಂಹಾಸನ ಆದುಂಡು. ಇಂದು ಅಭ್ಯಾಸ ಆವಡು ಯಾನು ಸಹೋದರ ಆದುಲ್ಲೆ ಸಹೋದರನೊಟ್ಟಿಗೆ ಪಾತ್ರನುಲ್ಲೆ ನಿಕ್ಲಿನ ಆತ್ಮ ಪಂದು ತಿರಿದು ಬಾಬನ ನೆನಪು ಮಲ್ಪಲೆ ಅಪಗ ವಿಕರ್ಮ ವಿನಾಶ ಆಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನೆನಪು ಪ್ರೀತಿ ಗುಡ್ ನೈಟ್ ಬೊಕ್ಕ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ತಮ್ಮ ಪಾತೆರ ನಡತೆಯನ್ನು ಮಸ್ತ್ ಮಧುರವಾದ ದಿಯೋಡಾಪುಂಡು. ಒವ್ವೇ ಅಸುರಿ ಕರ್ತವ್ಯನು ಮಲ್ಪೆರ ಬಲ್ಲಿ ದೈವಿ ಗುಣವನ್ನು ಧಾರಣೆ ಮಲ್ಪಡಾಪುಂಡು. ರಡ್ ಬಾಬನ ಸೇವೆಡು ಪನಂದೆ ಸಹಯೋಗಿ ಆದುಪ್ಪುಡು. ಬಾಬನ ಪರಿಶ್ರಮಕ್ಕೆ ಅವಶ್ಯವಾದ ರಿಟರ್ನ್ ಕೊರಡಾಪುಂಡು. ವರದಾನ ಬಿಂದು ರೂಪದ ವಿಮಾನದ ಮುಖಾಂತರ ಸೆಕೆಂಡ್ ಮೂಜಿ ಲೋಕದ ಸಂಚಾರ ಮಲ್ಪುನಂಚಿನ ಸಹಯೋಗಿ ಭವ. ಬಾಪ್ತಾದ ಜೋಕುಲಿಗೆ ಆಮಂತ್ರಣ ಕೊರ್ಪೆರು. ಜೋಕುಲೆ ಸಂಕಲ್ಪದ ಸ್ವಿಚ್ ಆನ್ ಮಲ್ಪುಲೆ ಬೊಕ್ಕ ವತನಗು ಮುಟ್ಟುಲೆ. ಸೂರ್ಯನ ಕಿರಣವನ್ನು ಪಡೆಯಲಿ ಚಂದ್ರಮನ ಶೀತಲತೆಯನ್ನು ಪಡೆಯಲಿ. ಪಿಕ್ನಿಕ್ ಸಹ ಮಲ್ಪುಲೆ. ಐಕಾದ ಕೇವಲ ಬುದ್ಧಿರೂಪ ವಿಮಾನಡು ಡಬಲ್ ರಿಫೈನ್ ಪೆಟ್ರೋಲ್ನ ಅವಶ್ಯಕತೆ ಉಂಡು. ಡಬಲ್ ರಿಫೈನ್ ಪಂಡ ಒಂಜಿ ನಿರಾಕಾರಿ ನಿಶ್ಚಯದ ನಸೆ ಉಂಡು. ಯಾನ ಆತ್ಮ ಆದುಲ್ಲೆ ಬಾಬನ ಬಾಲೆ ಆದುಲ್ಲೆ. ರಡ್ಡನೆ ಸಾಕಾರ ರೂಪುಡು ಸರ್ವ ಸಂಬಂಧ ನಾಶೆ. ಈ ನಶೆ ಬೊಕ್ಕ ಖುಷಿ ಸಹಯೋಗಿ ಆದುಲ ಮಲ್ಪುಂಡು. ಬೊಕ್ಕ ಮೂಜಿ ಲೋಕದ ಸಂಚಾರನು ಸಹ ಮಲ್ತೊಂದುಪ್ಪರು. ಸ್ಲೋಗನ್ ಶ್ರೇಷ್ಠ ಕರ್ಮದ ಜ್ಞಾನನೇ ಶ್ರೇಷ್ಠ ಭಾಗ್ಯದ ಗೆರೆ ಒಯ್ಪುನ ಲೇಖನಿಯಾದುಂಡು. ಅಚ್ಚ ಓಂ ಶಾಂತಿ.